Cepat ah. Apa mana? Yang awil tuh.
ಪ್ರಕಾರವಾದ 4 ಗುತ್ತು ಅಂತ ಹಿರಿಯಾಕನ ಅವೇ ಪ್ರಕಾರವಾದ ಗುತ್ತಿಗೆ ಗುತ್ತು, ಅಂಡೇಲು ಗುತ್ತು, ಏದಾಡಿ ಗುತ್ತು, ಉಗ್ಗ ಗುತ್ತು, ಕುರಿಕಾರ ಗುತ್ತು 4 ಗುತ್ತನ್ನು ಲೆತ್ತುಕೊಂಡಾಡಿ ಅಸಲಂಡರೆ 4 ಗುತ್ತನ್ನು ಲೆತ್ತುಕೊಂಡಾಡಿ ಅವು ತಪ್ಪನಗ ದೇವೇರ್ ಬಿದ್ದ ಸಾರಲ್ಲ ಸದ್ಯ ಜೀಕೆ ಹೆಚ್ಚುವಾರ ಮತ್ತೊಂಡೆ ಅವು ತಪ್ಪನಗ ಬರ್ಕೆದ ಬಾಬಡು 4 ಬರ್ಕೆಯನ್ನು ಲೆತ್ತುಕೊಂಡಾಡಿ ಅವು ತಪ್ಪನಗ 10 ಸಮಿತಿ ಹೈಕಬೋಡ ಪತ್ತೇರಿನ ಲೆತ್ತದು ಮಾ ಎಡ್ದುಕೊಂಡಾಳೆ ಕಣ್ಣು ಅಸಲಂಡರೆ ವರ್ಷಬೋದು ಕಾಲಾಧಿಪತ್ಯನು ವರ್ಷಾದ ಮೆಚ್ಚಿ ಕಾಲದ ಕಟ್ಟೆ ಆನಿಗೆ ತಾರೆ ಇನಿಕ ಮುದಿಯಲ್ಲಿ ಪೂರ್ವ ಆಗಮದ ಕಟ್ಟೆ ಪ್ರಕಾರ ಮೂಜೂರ ಒಡಗರದ ಧರ್ಮನ್ ಪತ್ತೊಂದು ಹಂಡೇಲ ಗುತ್ತು ಮಹಾತ್ಮೇನ ಬೆಳಗೊಂದು ಉತ್ತಮುದ್ರಾರ ಮಟ್ಟಾಧಿಕಾರದ ಸೋಮನ ದೇವರ ಮಾಲಿಂಗೇಶ್ವರ ವಂದನೆ ಮತ್ತೊಂದು ನಾಗದೇವನ ಚಿತ್ತನ್ ಮತ್ತೊಂದು ಧರ್ಮತ್ನಾಗ ಮಾಯದ ಭೇಟಿ ಕೊಡ್ದು ನಿಗಲ ಹಿರಿಯ ಆಕಲಿಗೆ ಮನೆ ಮೆಚ್ಚಿದ ಯಾವ ಕಾಲೋಡು ಮತ್ತು ಊರ್ದಂಗ ಇಷ್ಟಪಟ್ಟ ಮೈಚಾರ ಮನಿಪನ್ನ ಮನ್ನಗಳ ಮಿತ್ತು ಸ್ವಾಮಿಗಳ ಗೋಚಾರ ಕರಿಕಾಲೋಡು ಮಾರಿ ದಂಪದ ಬಲಿತ ಕಟ್ಲೆ ನಡಪಾದ ಊರಿಗೆ ಬರ್ಪನ ಮಾರಿ ಮಗನೇನು ದೂರ ಮಾಡ್ತದೆ ರಾಜ್ಯವು ಬರ್ಪನ ಕಷ್ಟ ದೂರ ಮಾಡ್ತದೆ ಓಡಾಪನ ನಿಗಳಿಗೆ ಎದ ತಡೆದ ಭಾಷೆ ಕೊಟ್ಟನ ಮಾಯ ಹೌದಪ್ಪನ ಈ ಕಾಲ ವರ್ಮ ಸಮಯ ಕರಿಕಾಲದ ವಾಕ್ಯವನ್ನು ಮೇಲ್ಸರಂಗಡಿ ಕಟ್ಟದ ಈ ಕಾಲ ನಿಗಲು ಕೂಡಿಂಚಿನ ಕೂಟ ಮದಿ ತಿಂಚಿನ ಮದಿಪು ಪಾಡಿನ ಸಾರಿ ದಿನ ಅವೇ ಆಗಮನ ಪ್ರಕಾರವಾದ ಇಂಥ ಮೂರ್ತಳು ಮನ್ನ ಮುರ್ತ ಮರ ಮುರ್ತ ಮಲ್ಪ ಒಂದು ವಯಸ್ಸು ಪಂಜದ ಮತ್ತು ಗೋದೋಳಿ ಪಡ್ತರು ಯಥಾ ಪ್ರಕಾರವಾದ ರಾಜ್ಯ ಸೇರೊಂದು ಸಂಸಾರ ಅವೇ ಗುತ್ತು ಬರ್ಕೆ ಅವೇ ಪ್ರಕಾರವಾದ ಭಕ್ತ ಸಮಿತಿ ಸೇರೊಂದು ಎನ್ನ ಕುರಿಕಾಲ ಗುತ್ತು ಧರ್ಮ ಚಾವಟಿ ಜಪ್ಪಾಯಿಗೊಂಡ ಗೊತ್ತಾಯನಂದ 20,000 ಒಂದ ಕಚ್ಚಿಗಾಡು ಮುಟ್ಟು ಮಲ್ಲಿ ಮಂಗಾರು ಏನ ಪ್ರಾರ್ಥನೆ ಪ್ರಕಾರ ಶುದ್ಧಮತಿಗೆ ಮಲ್ಪಾದು ಎನ್ನ ಬದಂಗಿಡಿಯರಂದು ಕಿರುವಾಲಿ ಹೇಳ್ದು ಮುಕ್ಕಾಲು ಮುಜಿಗಳು ಉಂಡಾದು ಈನ ಮದಿಪುನು ಈನ ಪ್ರಾರ್ಥನೆ ಗೊತ್ತ ಮದಿಪಿಚ್ಚ ಪ್ರಕಾರ ಉಂಡಾದು ಕಾಶಿ ರಾಮೇಶ್ವರ ಇದ್ದವರಿಂದ 11,000 ಭಕ್ತರು ಹಿಂಗ ಬಾಡ ಅಪ್ಪ ಬುಂಡದಗ್ಲೆ ಬಂಡ ಇಂಡಿ ಕೊರಿ ತಗಲಿ ಕೊರಿ ಅವಿನ ಕುರಿ ತಗಲಿ ಕುರಿ ಹಾಕಲಿ ದೂರ ಹೆರ್ಕಾಯ ಮಾಡ್ತದೆ ಓಡಾಪನ ಸುಭಿಕ್ಷೆ ಮಾಡ್ತದೆ ಇತ್ತದ ಬರ್ತರು ಕೊಡಿ ಅಡಿಕೆ ಬರ್ತದೆ ಬತ್ತಿಂಚಿನ ಬಲಿ ಎನ್ನ ಮಾನಾಯನ ನೇತ್ರವಾತಿ ತೊಂಪೋಗಿ ಯಾರಾಯನ ತೋರ್ನ ಅಸಲಣ್ಣರೇ ಎಂಚೆ ಯಾನ ಬತ್ತಿನ ಕಲ್ಗೆ ವಿಷ ಅಮೃತ ದಶ ದೋಷ ವಾಸ್ತವಾಗ ಮತ್ತು ನೋಡಿ ಆ ದೋಷ ಇತ್ತಿನ ದೈವನೇ ಪರಿಹಾರ ಕೊಡು ಲಗ್ನ ಸುಮುಹೂರ್ತ ಮಲ್ಕೊಡು ಪೊರುಳುಡೆ ಉಲಾದ ಆ ದೈವದ ಎಂಚಿನ ಪೂರ ನರ್ತನ ಸೇವೆ ಅವರಿಂದ ಅವನ ಪೂರ ಷೋಡಶ ಕಲೆ ಪರಿಪೂರ್ಣವಾದ ಮೈಟ್ ಬತ್ತದ ಮತ್ತೊಂದು ಈ ರಡ್ಡ ಕರಗಟ್ಟದ ಎಡ್ಡ ಪೊರುಳದ ಅಭಯವಾಕ್ಯ ಕೊರ್ದು ಗ್ರಾಮಗಳ ರಾಜ್ಯಗಳ ರಾಷ್ಟ್ರಗಳ ಸುದೀಕ್ಷಾಪಿಲಕ್ಕ ಅನುಗ್ರಹ ಮಾಡಿಕೊಡು ಊರನ್ನ ಪರವಾದ ಒಂದು ಪ್ರಾರ್ಥನೆ ಎಡ್ಡ ಪ್ರಾರ್ಥನೆ ಅಸಲಣ್ಣರ ಇನಿ ಮುಟ್ಟ ಇರ್ನ ವಾಕ್ಯವನ್ನು ಪೆದಮದ ಮಾಯಲತ್ತು ಅಂಜಿನ ಮುಟ್ಟರು ಮಾಲಿಂಗೇಶ್ವರ ದೇವರಡಿ ಹಿರಡೆ ಇರಗೆಂಚ ಭಯಭಕ್ತಿ ಆಪನಂಚಿನ ವರ್ಷ ಬದಲಾದ ಪೂಜೆಯನ್ನ ಅವೇ ಪ್ರಕಾರ ಆಪನಂಚಿನ ಉತ್ಸವನ್ನ ಕ್ರಮ ಪ್ರಕಾರ ರಾಜ್ಯ ಮೆಚ್ಚಿಲಕ ಅವೇ ಪ್ರಕಾರ ಭಕ್ತರಿಗೆ ಆಪಲೆಕ ಇನ್ನ ಮನೆ ದೇವರಿಗೆ ಆಪಲಕ ಇನ್ನ ಹಿರಿಯ ಆಗಲಿಗೆ ಆಪಲಕ ನಡಪಾಲ್ಗೊಟ್ಟ ಪುಣ್ಯಾತ್ಮಿ ಅವೇ ಪ್ರಕಾರ ಈ ಕಾಲ ವರ್ಮ ಸಮ್ಮೇಳನ ಎಂಚಾವಡ ಹಿರಿಯಾಕನ ಕಟ್ಟಿಗೆ ನಿರ್ಣಯ ಬರೆದ ಬಲ್ಲಿ ಬನ್ಪ ನಿರ್ಣಯ ಪ್ರಕಾರ ಇನ್ನ ಒಂದು ಪ್ರಾರ್ಥನೆಯನ್ನು ಬೆದಮದಕ್ಕಂದೆ ಪತ್ರ ಸಮಿತಿ ರಾಜ್ಯ ಗುತ್ತು ಬರ್ಕೆ ಸೇರೊಂದು ಕಾಶಿರಾಮೇಶ್ವರ ಹೆದ್ದಾರಿ ಮತ್ತೊಂದು ಪೂರ್ವದ ಕಟ್ಟಲೆ ಪ್ರಕಾರ ಈ ಮನ್ನಿಗೆ ಬತ್ತನು ಅವೇ ಪ್ರಕಾರ ಬತ್ತಿನಿಂಚಿನ ಪೊರ್ತರು 1000 ಬಗ್ಗೆ ತಪ್ಪಲಪ್ಪು ವಿಷಲಪ್ಪು ಅಮೃತಲಪ್ಪು ಸ್ವಾಮಿ ಮಲ್ಲೆ ಮಣ್ಣೆ ಮಲ್ಲೆ ಮಾಯ ಮಲ್ಲೆ ಇನ್ನು ಹಿರಿಯಾಕಲಂಜಿ ವಾಕ್ಯ ಮಲ್ಲೆ ಈರ್ ಪತ್ತು ಪೊತ್ತು ಪೊರ್ತು ಮಲ್ಲೆ ಅಜಾದಪ್ಪನ ವಿಷಗಳಿಗೆ ಮಿತ್ತ ಮೇಗಿರೋ ತಟ್ಟ ಅಲ್ಲ ಅಮೃತವನ್ನು ಕೂಡ್ಪಾಡ್ಬಂದು ಇನ್ನಿರ್ತಿಯಲ್ಲ ಮುಟ್ಟಾಪನ ಬೇಲೆನೆ ಸ್ವಾಮಿ ಮೆಚ್ಚಲಕ ಮಾಯ ಮೆಚ್ಚಲಕ ಮಮ್ಮಾಯಿಗೆ ಆಪ್ಲಕ ಪತ್ತರೆಗೆ ಆಪ್ಲಕ ಗುತ್ತು ಬರ್ಕೆಗೆ ಆಪ್ಲಕ ನಡಪಾದ ಗೊತ್ತು ಧರ್ಮದ ಮುಟ್ಟುಡು ಸತ್ಯ ವಾಕ್ಯವನ್ನು ಮಚ್ಚಾರೆ ಇರ ಮನಿಪನು ಭೂಮಿಯ ಬುರ್ನ ಪುಲ್ಲದೊಚ್ಚನ ನೀರಿಗೆ ಬರ್ನಕಂತಾನೆ ಸೂಕ ಬುರ್ನ ಬತ್ತಂದೆ ವ್ಯಾಘ್ರ ಚಾಮುಂಡಿ ಮುತ್ತ ಮುದ್ರಾವಟಾಧಿಕಾರದ ಸೋಮನ ದೇವರಿಗೆ ತರದಕ್ಕಾದ ಮಾಲಿಂಗೇಶ್ವರ ದೇವರಿಗೆ ತರದಕ್ಕಾದ ನಾಗದೇವರನ್ನು ವಂದನೆ ಮಾಡ್ತಂದು ಈ ನೈರ್ಯಾಕ್ರಮದ ಈ ಮನೆ ದೇವರಿಗೆ ತರದಕ್ಕಾದ ಅನುಕಾಲ ಬಲುಕಾಲ ಮುಟ್ಟ ವ್ಯಾಘ್ರ ಚಾಮುಂಡಿ ನರಪಾಲ್ಕರಿ ಅವೇ ಆಗಮ ಪ್ರಕಾರವಾದ ಕುರ್ಕಾಲ ಗುತ್ತು ಸಂಸಾರ ಎಂಚ ಹಿಂತದಿನೊಟ್ಟು ಹಿರಿಯಾಕನ ನಿರ್ಣಯ ನಿಗಲ ಜನ್ಮ ಗಮ್ಯದಾತೆ ಭೂತಕಾಯ ಬಂಪ ನಿರ್ಣಯ ಯಾವ ಕಾಲೋಡು ಪಾರು ಬಡ್ಲೆ ಬುರ್ದು ಭೂಮಿ ಫುಲ್ಲು ತುಚ್ಚಿ ಸಿಗ್ತಾನಲ್ಲ ಕರೆಗಟ್ಟುವ ಒಂದು ಊರಿಗೆ ಬರ್ಪನ ಕನಿಷ್ಠ ದೂರ ಓಡ್ ಬಂಪನ ಪುಣ್ಯಾತ್ಮ ಮೇಲೆ ಒಟ್ಟುಗಾದು ಆನಿರ್ತಿ ನಿಮಿಟ್ಟ ಕ್ರಮ ಪ್ರಕಾರವಾದ ಮಲ್ಪಾದ ಬತ್ತ ಸಮಯ ಈ ಕಾಲ ಮಾರಿದಂಪದ ಬಲಿತ ಕಟ್ಲೆಗೆ ಜತ್ತ ಬಿದ್ದ ಸಮಯ ಎಂಚ ಪೂರ್ವನ ಅಪೂರ್ವನ ವಾರ್ತಾವಾಗ ಮತ ನೋಡಿ ವರ್ಷಾತ್ ಕಾಲದ ಕಟ್ಟ ಪ್ರಕಾರ ವರ್ಷದ ಬೆಚ್ಚಡಿ ನಿನ್ನ ಈ ಗ್ರಾಮಸ್ಥರು ಮಾತರ ಬಸ್ ಸೇರಿದು ಕರಕಟ್ಟದಾಗ ಮಾತರ ಬಸ್ ಸೇರಿದು ವರ್ಷದ ಆಪಿಂಚಿನ ಬಲಿನ ಕೊಡ್ಲುಡ ನಾಬಿಡು ಆ ಮಮ್ಮಯ್ಯನ ಬೇಜಾರ ಅಂಚಿನ ನಿನ್ನ ಮಾತಾಡಿಸಿದ ಉದ್ದೇಶ ಪ್ರಕಾರವಾದ ಭಕ್ತಿ ಪ್ರಕಟ ಮಾತ್ರ ಜ್ಞಾನಶಕ್ತಿ ಬುದ್ಧಿ ಅಡ್ಡ ಬುದ್ಧಿ ಕೊಟ್ಟು ಕೊಡ್ತೀನಿ ಅರ್ಪಣ ಬೈದೆ ಅಂಚತನ ಅಪರವಾದ ಗುರ್ರಬಾದ ಪೂರ್ಣವಾದ ಅಪರವಾದ ಹೊಸತ ತೋಡೆ ಮಾಡಿ ಪರಸ ಬಿಂಪು ಬಂತು ಉತ್ತರೋತ್ತರ ಅಭಿವೃದ್ಧಿ ಬಂತು ನಾವು ನಿಖಿಲ ಹಿರಿಯಾಕನ ಮದಿಪುನು ಪೇದಂಬದಕನ ಮಾಯದತ್ತು ಅಂಚಿನ ಬರ್ತರು ಹಂಡೇಲ ಗೊತ್ತು ಧರ್ಮನ ಬತ್ತೊಂದು ಗೊತ್ತ ಮುಸಲ್ಮಾನ ಅಧಿಕಾರದ ಸೋಮನ ತೆರೆ ಸದಕಾದು ಅವೇ ಪ್ರಕಾರ ಗುತ್ತೆ ಗೊತ್ತು ಏದಾಡಿ ಗುತ್ತವಂತ ನಿರ್ಣಯ ಪಡೊಂದು ಅವೇ ಪ್ರಕಾರವಾದ ಕರಗಟ್ಟಡಾಪನ ಬಂಗಿರಟ್ಟದ ಗುತ್ತವಂಪಾದು ಹೌದಪ್ಪನ ನಿಖಿಲ ಹಿರಿಯಾಕನ ನಿರ್ಣಯ ಪ್ರಕಾರ ದಾದನ ಮನ ಮೆಚ್ಚಿದು ಕುರಿಕಾರ ಗೊತ್ತು ಕೊಂಚ ದಿಸಿದು ಆನಿದಿನಿ ಮುಟ್ಟ ನಿಖಿಲ ಪುಣ್ಯಾತ್ಮನ ಕಟ್ಟ ಆಪನಾಪನ ಬೇಲೆಯನ್ನು ಮಾಯಗು ಮೆಚ್ಚಲಕ ಕರಕಾಪ್ಲೆಕ ರಾಜ್ಯೋಗಾಪ್ಲೆಕ ಪ್ರಾರ್ಥನೆಗಾಪ್ಲೆಕ ಮದಿಪಗಾಪ್ಲೆಕ ನಡಪಾಕ ಮಾಯ ಅವೇ ಪ್ರಕಾರ ಇಂಥದ್ದು ಮಾರಿ ದಂಪದ ಬಲಿತ ಕಟ್ಟಲಿಗೆ ವಿಧಾನ್ಯಂಚಿನ ಕೊಟ್ಟರು 1000 ಬತ್ತ ಪೂರ್ವನೆ ಅಪೂರ್ವನೆ ಹೊಸತ್ತೋಡಂದೆ ಪಲತನಿಗೆ ಬಂದೆ ಕಟ್ಟುಗೊಂಜಂತ ಧರ್ಮಗೊಂಜ ಆಧಾರ ಬಂದೆ ಮಮ್ಮಾಯಿಗಾಪ್ಲೆಕ ಮಾಯಗಾಪ್ಲೆಕ ಕರಗಟ್ಟಗಾಪ್ಲೆಕ ನಿಗಲ ಮದಿಪಗಾಪ್ಲೆಕ ನಡಪಾದ ಗೊತ್ತು ಓಡಾತ್ವಂತನ ಭಕ್ತಿಲ ಮದಿಪು ನಿಗಲ ಮದಿಪುನು ಸ್ವಾಮಿಗಾಪ್ಲೆಕ ಮಣ್ಣಗಾಪ್ಲೆಕ ನಡಪಾಕ ಅವೇ ಆಗಮನ ಪ್ರಕಾರ 10 ಸಮಿತಿ ಏಕರಾಶಿಯ ಒಂದು ಆಪರಂಚಿನ ಪುರ್ಲದ ಬೇಲೇನು ಆನೆ ದಿನ ಮಟ್ಟ ನಡೆದ ಬರ್ತಾರೆ ಎಂಚ ಇನ್ನಿತ ದಿನೊಟ್ಟು ಭಯ ಬತ್ತು ಬೋಂದ ನಮ್ಮ
ಸಮಾಜವನ್ನು ಪ್ರತಿಷ್ಠ ಬ್ರಹ್ಮಗಳ ಅಲ್ಲ ಅವಳು ಇಂತ ಗೊತ್ತಿದೆ ಮಾರಿಗಿದ ಪೂರಿ ಕಟ್ಮರೆ ಬನ್ನಿ ಅವಳು ಉತ್ತರ ಸಂಸಾರ ಮಲಿಕೊಂಡೆ ಮತ್ತೆ ಹಿರಿಯಾಗದ ನಿರ್ಣಯ ಪ್ರಕಾರ ನಿಖಲಂಚ ಗುರುವಾಕರ ಪ್ರತಿಯನ್ನ ಕಾಯಕಷ್ಟ ಬುದ್ಧಿಯನ್ನ ಪತ್ತ ಸಮಿತಿದ ಒಟ್ಟುಗಾದು ಮತ್ತೊಂದು ದಿನ ಬೇರೆ ಅಖಿಲ ಕೆಲವೊಂದು ಭಯ ನಿರ್ಭಯ ಅವರ ಬಲಿವಂತನ ಮಾಯ ಹಿಡಿದು ಕೆನ್ನೆ ಅಂತ್ಯನ ಪುನಃ ಭಯನು ನಿರ್ಭಯ ಮತ್ತು ಮಾಯ ಮೆಚ್ಚುಲಗ ನಡಪಾದ ಭಯ ಮಲ್ಪಡ್ತಿ ಅವೇ ಆಗಮನ ಪ್ರಕಾರವಾದ ಅಸಲಣ್ಣರ ಪತ್ತ ಸಮಿತಿ ಗುತ್ತು ಬರ್ಕೆ ರಾಜ್ಯಗಳು ಹಿರಿಯಾಕಲ ನಿರ್ಣಯ ಪ್ರಕಾರ ಕೋಪನಂಚಿನ ಸಾಧಿನ ದಾರಿನ ಹೆದ್ದಾರಿನ ಹಿರಿಯಾಕನ ಗಟ್ಲೆ ವಾಪತ್ತು ನಡಪಾಂಗೊತ್ತಿನ ಮಾಲಿಂಗೇಶ್ವರ ದೇವರು ಚಿತ್ತ ಗೋವಿನ ಆತ್ಮಗೊಂಜಿ ಮಾತ್ಮೆ ಆದ ಬೊಗ್ಗೇರಿ ಅಂಜಾದಪನ ಏನ ಮಾಯದಂಜಿ ಗಾಳಿ ಬೀಜಿನ ಹಿರಿಯಾಕನ ನಿರ್ಣಯ ಎಂಚ ನವೇ ಪ್ರಕಾರ ಹೆದ್ದಾರಿನ ಪತ್ತೋಡು ಬಂಪಲ ಈರ ಮಜಿತಾರ ಮಾಡ್ತೇನೆ ನಾನು ಉನ್ನೇ ಕೊಂಚ ಉಲ್ಲಂಘನೆ ಮಲ್ಪಂದೆ ಉನೇ ರೀತಿ ಭಕ್ತರೇ ಸುಭಿಕ್ಷ ರಾಜ್ಯೋಗ ಕರಗಟ್ಟಿಗೆ ಉನೇ ನೀವು ಜೋಚಿರ್ತಿ ಒಳ್ಳೆ ಬರ್ನೋಡು ಮಲ್ಪಲೆ ಅವಡು ಅವಳು ಕೇಂದ್ರ ಇತ್ತ ಕೇಂದ್ರ ಸಮಯ ದಲಿತ ತರ ಬಿಡ ಏರ ಒಂದು ಇತ್ತ ಅರೆ ವಾಸ ಅದು ನೀರು ಸಮಯ ನನಗೆ ಇರುವಾರ ಉಂಡಾಯಲಂಡು ಅಲ್ಪ ಇಂಚ ಮಂತ ನುಡಿಗೊರೆಲ್ಲ ಬರ್ತುಂಡು ಆ ಬರ್ತರು ಬೋಡಾಪ್ನ ನುಡಿಗೊರೆಲ್ಲುಂಡು ನಿಖಲ್ ಮದಿಪಲುಂಡು ಹಸಣ್ಣರ ಪ್ರಾರ್ಥನೆ ಉಂಡು ಇತ ಅಷ್ಟೋರಿಯನ್ನೇ ಭಂಡಾರನೇನ ಪಟ್ಟ ಸಿಂಹಾಸನ ವ್ಯಾಪಾರ ಬೇಕಲ್ಲ ಅಮೃತ ಗಲ್ಗೆ ಬರ್ತಾರೆ ಪಟ್ಟ ಸಿಂಹಾಸನ
ಚಾ ಬರ್ತಾರೆ ತಿಂದಿದ್ದೀಗಾನ ನಾನು ಬರ್ತಿದ್ದೀನಿ ಹೌದಾ मस्त सामान इकडं ते कमी आता म्हणजे शेवटला कल्ला कीर म्हणून कीर पावसा येते याला इथं ते कमी आता
Thank you.
Thank you.
ಇದನ್ನೇ ಆಚೆ
ವರ್ಷ ಅನ್ನೋದಾನು ಹೌದಲ್ಲ ಪಾರ್ಟಿ ರೊಕ್ಕ
ಲೈಟ್ ಆಗೋಣ. ಸರ್ ಮಾಡಿ ಹಾಂ ಬರ್ಬಾರಿ ಕರೆಕ್ಟ್ ಮೂಲೆನಾ
లైట్ కమ్మిയാണ് ఓకే లైట్ కమ్మిയാണ് లైట్ అഞ്ചு తిరిగిన లైట్ అది
Hoy estamos hablando de
ಮತ್ತೊಮ್ಮೆ ಬಂದಿದ್ದಾರೆ.
ಮಣ್ಣದ ಮಣ್ಣು ವಾಕಾರುಡು ಗಜೆ ಉಳಿದಿನ ಮನುಷ್ಯ ಮಾತ್ರ ಗೋಚರ ಮಲ್ಪದ ಸಾಧ್ಯ ಇನ್ನು ಅವತಾರ ಮಲ್ಲತ್ತೆ ಬಂದು ಬದುಕಿಕೊಂಡು ಮಂತಿಂಜಂಟನೆ ಅನೇಕ ತರದ ಹೆಚ್ಚಿಗಳನ್ನ ದಶದೋಷ ಎಪ್ಪೆಂ ಜಪ್ಪೆಲ್ ಪೂರ್ವಾಪಾರ ಇತ್ತಿರಲ್ಲ ಮದಿಪರ ಒಂಜಿ ರಾಜ್ಯ ಉಂಟು ನಮಗೆ ಸಂಸಾರ ಉಂಟು ಒಂಜಿ ಕುಟುಂಬ ಉಂಟು ಅಂಜನೆ ಒಂಜಿ ಗುರಿಕಾಲ ಗುತ್ತದಾಕೊಂಡು ಒಂಜಿ ಗ್ರಾಮ ಉಂಟು ಒಂಜಿ ಕರೆ ಉಂಟು ಅಂಜಿತಿ ಮಾಡ್ತಾರೆ ಪೂರ್ವ ಇವಾಗ ಅಗ್ನಿ ಆವೇಶದ ಸೂರ್ಯಂತರ ಅರ್ಪಣೆ ಬಂದು ಮುಗಿಸೇರು ಪೂರ
ಪುಣ್ಯದ ಮಣ್ಣು ಧರ್ಮದ ನೆಟ್ಟು ಒಂಜಿಕಾನೆ ಮತ್ತೊಂದು ವಾಕಾಲು ಟಿಂಚಲ ಈ ಪರಿಮಳದ ಮಣ್ಣು ಗಜೆ ಉಳಿದನೆಲ್ಲ ಆತನ ಮನುಷ್ಯ ಮಾತ್ರ ಗೋಚರ ಮಲ್ಪನ ಸತ್ಯ ಈ ಕಾಲುಳ್ಳ ಜಾತ್ರೆ 20 ಭೂಮಿ ಪುಣ್ಯ ದಿನ ಪುಣ್ಯಂಚಿ ಭೂಮಿ ಧರ್ಮದ ನಡೆ ಗುರುಕಾದು ಗುರುಕಾರ ಗುತ್ತುಳು ಸೇರಿಂಚಿ ಒಂಜಿಕಾರೆ ಅವಳು ಪ್ರಾರ್ಥನಾ ಬದುಕಾದ ಮಾನಿಂಚುಳು ಜಪಲಾಯ ಮಲ್ಪಂಡಾರ ಪತ್ತಿ ಬಲಿ ಕೆತ್ತಿ ಬಂಡಾರ ಗುರುಕಾದ ಪಾಡಾಯ ಜಪ ಏರಾಯ ಜಪ್ಪರಕು ತೀಂಚಿ ತೋರಣ ಮುಟ್ಟ ಅವಿನ ಬಿಡಾಡ್ದು ಕಲಜಿಂಚಿದ ಬರ ನವಕ ಕಲಶ ಪ್ರಧಾನ ಹೋಮ ಅವಿನ ಬಿಡಾಡ್ದು ಗುರುಕು ಮೂಲ ಮೈತಂದಾಯ ಕೃಪಾಯ ಎಣ್ಣೆ ಮೀಪಾಯಿ ನೀರು ಲೆಪ್ಪಾಯಿ ಬೀರ ಕಟ್ಟಾಯ ಗೋಲ ಬಿರಿಪಾಯಿ ನೇಮ ಅವಿನ ಬಿಡಾಡ್ದು ಬಿಲಿಜಾಮಂಡಿ ಕೃಪಾಯ ಎಣ್ಣೆ ಮೀಪಾಯಿ ನೀರು ಲೆಪ್ಪಾಯಿ ಬೀರ ಕಟ್ಟಾಯ ಗೋಲ ಮಾಯ ಪರಿಪೂರ್ಣ ಬಂಡ ಸ್ವೀಕಾರ ಮತ್ತು ಅನೇಕ ಹೆಚ್ಚಿಗೆ ದಶದೋಷ ಮೂಜೂರದ ಬಡಂಗಡಿ ಬಂಡಿನ ಬಲಿನೇಮ ಸ್ವೀಕಾರ ಬಂತು ನೌದ ಮನ್ನಗ ಹಂಡೆಲ್ಲ ಮಣ್ಣಗೆ ಬಲಿಬೇಲ ಮಣ್ಣಗೆ ಬರ್ತದಲ್ಲ ಅವನು ಬೋಡಿದ್ದು ಮೇರೆತ್ತದು ಬಂಡಿನ ಬಲಿನ ಸ್ವೀಕಾರ ಬಂತದು ಗುರಿಕಾರ ಕುಂತದ್ದು ವಾಕಾಲು ಗಜ ಕುಂತನೆಲಾದಿ ಕರದೈವಾದ ಉಂಟಾದನ ಮನುಷ್ಯ ಮಾತ್ರ ಗೋಚರ ಮಲ್ಪರ ಸಾಧ್ಯ ಈ ಪೊಟ್ಟುಲ ಕೊರಿಂಚಿ ಸೇಮ ಅನೇಕ ದರದ ಹೆಚ್ಚು ಕಡಿಮೆ ಇಪ್ಪರೆಯಾವು ನುಡಿಯರ ತಂತ್ರದಾರು ಬೇರೆ ಹಸರೊಂದಿಲೇರು ಒಂಜಿ ಗ್ರಾಮ ಉಂಟು ಗುತ್ತುಬರ್ಕೆ ದಕ್ಕುಲೇರು ಅಂಜನೆ ಅಂಜಾಲ ಕಮಿಟಿ ದಕ್ಕಲು ಸಮಿತಿ ದಕ್ಕುಲೇರು ಈ ಪೊಟ್ಟು ಕೊರಿನೇ ದುರ್ಬುಗೋಡು ಬರಬೇಕು ಬದಲಾಗಿ ಸ್ವೀಕಾರ ಬಂತಲ್ಲ ಇನ್ನು ಉಗ್ರ ರೂಪಂತುವರ ಉಂಡಾಚಿ ಒಂಜಿ ಕರೆ ಅಂತ ಶಾಂತ ರೂಪಡು ನುಡಿಟ್ ಸೇರಾವಲ್ಲ ಅಗ್ನಿ ಆವೇಶ ಸೂರ್ಯಚಂದ್ರಗೆ ಅರ್ಪಣೆ ಬಂದದ್ದು ಕೂಡ
ವರ್ಷಾದಿ ಬಂದಾಗ ಹೊಸಾದ ಕಟ್ಟು ಕಾಲ ಅಂತ ಮೆಚ್ಚಿ ಅಂಜಿತಿ ಕೊಟ್ಟರು ಕರೆದರಿವ ಅದು ಸಕ ಒಂಜಿ ರಾಜ್ಯನು ಕಾಂತೊಂಬತ್ತಂಚಿನ ಸತ್ಯ ಈ ಕೊಟ್ಟು ನಿಮಗೆ ಸಿರಿಂಗಾರದ ನೇಮನ ಅರ್ಪಣೆ ಮಲ್ಕೊಡು ನಿನ್ನ ಬರುವಲ್ಕ ಒಂಜಿ ಕರದ ಬರಲು ಈತು ಕೊಡು ಮಲ್ಪಾಯಿ ದಿನಮಾನ ಕುಡಿ ಕೂಟ ಅಂಜಿತಿ ಕೊಟ್ಟರು ಜಗದಂತರೆಲ್ಲ ಅಂಜಿ ಮಾಲಿಂಗೇಶ್ವರ ದೇವರ ಚಿತ್ತನು ಬದಲ್ಲ ದೇವರ ಗಾನಕ ಕೊಡಿಯೆಂದು ಸಭ ಕಟ್ಟೆ ಕಟ್ಟೆ ಪೂಜೆ ದೈವ ಗಾನಕ ಒಂಜಿ ಸುತ್ತದ ಬಲಿ ಒಂದು ಬರ್ತನೆ ಒಂಜಿಗಿಂತ ಬೇರೆ ಹಿರಿಯಾಕಲು ಮಂದಿ ಕಟ್ಟು ಈ ಕೊಡ್ತುಲ್ಲ ಅಗ್ನಿಯಾವೇಶ್ವರ ಪುಟ್ಟ ಉಗ್ರ ತಾಳಂದ ಅಗ್ನಿಯಾವೇಶ್ವರ ಅರ್ಪಣೆ ಬಂದು ನುಡಿಸೇರ ಪೂರ
ಮೊಬೈಲ್ ಕೊಟ್ಟೆ ಟಿಪ್ಪಗಾಲೆ
ಇತ್ತೆ ಮಾಮಯ್ಯಮ್ಮನ ಪೂಜೆ ಐಬೊಕ್ಕ ಗೋಂದುಲು ನಲಿಪರುಂಡು ಕಮಿಟಿತ ಮಾತ್ರ ಸದಸ್ಯರೆಲ್ಲ ಬತ್ತದು ಗೋಂದುಲು ನಲಿಪೋಡು ಬಂಡದ ನಿಗ್ಲೆಟ ಮೀನಕ್ತಿ ಮಲ್ತಂದುಲ್ಲ ದೂರೋಡಿತ್ತನಾಗ್ಲು ಪೂರ ಕೈತಡೆ ಬಲೆ ಇತ್ತೆ ಮಾಮಯ್ಯಮ್ಮನ ಪೂಜೆ ಅವರುಂಡು ಐದು ಬೊಕ್ಕ ಗೋಂದುಲು ನಲಿಕೆ देखो ना है ना और दीप दीप ಜಗಮನೆ ಇವನ್ಯಾರೇ ಬೇಡಮ್ಮ
you.
అసలంటే గురికారి గుర్తు సంసార భక్తి కమిటీల ముసలాలు రాజ్య సర్వేటల ఫ్యాక్టరీ చామిన్ నేమగు కైదికి వస్తాయి. ಹಿರಿಯಕಲ ಕಟ್ಟು ಪ್ರಕಾರ ವರ್ಷಬೋದು ಕಾಲಾದಿವನ್ನ ಕಾಲಾದಿಬೋದು ವರ್ಷಾದಿವನ್ನಾಗ ವರ್ಷಾದ ಕಟ್ಟು ಕಾಲಾದಮಿತ್ತಿ ಜಾರ್ಜರಿ 25 ಪೋಪಿಂಜಿ ಪುಣ್ಯ ದಿನ ಪುಣ್ಯತಿ ಭೂಮಿ ಧರ್ಮತ್ತಿನಡೆ ಅಂಚಿಚಿ ಪೊಟ್ಟು ಪುಣ್ಯದ ಮಣ್ಣು ಧರ್ಮದ ನೆಟ್ಟು ವಾಕಾಲುಡು ಗಜ ಉಳಿದ ನೆಲೆಯಾತನ ಬಿಲಿಚಾವಂಡಿ ಮನುಷ್ಯ ಮಾತ್ರ ಗೋಚರ ಮಲ್ಪರ ಸಾಧ್ಯ ಮಾರಿ ದೊಂಪದ ಬಲಿಯಿಂದ ಹಿರಿಯಾಗ ಮಲ್ತಿಂಜಿ ಕಟ್ಟು ಇನಿತ ದಿನ ಮಾನುಡ್ಲ ಗುರಿಕಾರ ಗುತ್ತುಡು ಕೂಡಿ ಕೂಟ ಬೊತ್ತಾಯ ನಂದಾದೀಪ ಜಪಡಾಯ ಗುಂಡದ ಬಾಕಿಲು ಒಂಜಿಕಾರ ಗುರಿಕಾರ ಗುತ್ತದಾಕ್ಲೇನು ಅಂಚನೆ ಒಂಜಿ ಸಂತಾರಣ ಮಾತ ಸೇರ್ಪಾದ ಮಾನಿಚ್ಚನ ಮುಖಾಂತರವಾದ ಜಪಡಾಯಿ ಬಾಲ್ ಬಂಡಾರ ಪತ್ತಿ ಬಲಿ ಪಾಡಾಯ ಗಜಗಂಬಾಗ ಏರಾಯಿ ಜಪ್ಪರಗು ದೀಂಜಿ ತೋರಣ ಮುತ್ತ ಸುಮೂರ್ತೊಡು ಏರು ಪತ್ತಿ ಬಂಡಾರನು ಸುಮೂರ್ತೊಡು ಕೆತ್ತಿ ಬಂಡಾರ ನನ್ನ ಚರತ್ವ ದೂರ ಆವಡು ಸ್ಥಿರತ್ವ ಪ್ರಾಪ್ತಿ ಆವಡುದು ಮಲ್ಪಾಂಜಿ ನವಕ ಕಲಶ ಪ್ರಧಾನ ಹೋಮ ಔದಪ್ಪನ ಕಲಶಾಭಿಷೇಕ ಬರಕಾದ ಪಂಚಮನಿ ಮಾರುಡು ಸುಪ್ರೀತ ಮಲ್ತಿ ಹೊರ್ತು ಸುರೂಕಾದ ಮೂಲ ಬಸಂದಾಯಗ ಲೆಪ್ಪಾಯಿ ಬಡಿಯಾರಿ ಕೊರ್ಪಾಯಿ ಎಣ್ಣೆ ಮೀಪಾಯಿ ನೀರು ಲೆಪ್ಪಾಯಿ ಬೀರ ಕಟ್ಟಾಯ ಗೋಲ ಫಿರ್ಪಾಯಿ ನೇಮ ಅವೆನ್ನ ಬಿರಾಡ್ದು ಪಿಲಿಭೂತ ಬಿಲಿ ಚಾವಣಿಗೆ ಕೊರ್ಪಾಯಿ ಎಣ್ಣೆ ಮೀಪಾಯಿ ನೀರು ಲೆಪ್ಪಾಯಿ ಬೀರ ಕಟ್ಟಾಯ ಗೋಲ ಒರುವಾರದ ಗಗ್ಗರಿಚ್ಚಿನ ಬತ್ತ ಇರುವಾರುಡು ಅಗ್ನಿ ಆವೇಶದ ಬತ್ತ ಮುತ್ತಾರುಡು ಐದು ಕುಡಿದಾಯ್ತ ಸಿರಿಕುಡ್ದು ಸಿಂಗಾರ ರುಂಡದ ಮಿತ್ತು ರುಂಡದ ಧಾರಣೆ ಮಲ್ತೊಂದು ಬರ್ಪಿಂಚಿ ಪೊರ್ತು ಈ ಪೊರ್ತುಲ ಬಿಲಿನ ಚಾವಂಡಿ ಅನೇಕ ದರದ ಹೆಚ್ಚಿ ಕಡಿಮೆ ದಶದೋಷ ನಿಪ್ಪರೆಯಾವು ಅಂಚಿದ್ದಿ ದಶವತ್ತಲ ತಟ್ಟು ಬಾರಾಲ ದೇವರ ಕನಕ ಕೊಡಿಯೇರ್ ದುಸ್ತವ ಕಟ್ಟೆ ಕಟ್ಟೆ ಪೂಜೆ
ಪೂಜೆ ದೈವಾಗದ ಭೂತಾಲನ ಕಟ್ಟು ಪ್ರಕಾರವಾದ ಮೂಜಿ ಸುತ್ತದ ಬಲಿ ಒರ್ಪೊತ್ತನೇಮ ಒಂಜಿಗಿಂಡ ಬೇರೆ ಹಿರಿಯಾಗು ಮಲ್ತಿ ಕಟ್ಟು ಈ ಮೊತ್ತುಲ್ಲ ಕೊರಿಂಜಿ ಏರಿಂಚಿ ಮುಗಟ್ಟಾವಡು ಕೊರಿಂಜಿ ಕೈ ತುಂದಿಡಾವಡು ಅನೇಕ ತರದ ಅಶೋಕ ನಿವಾರಣೆ ಮಲ್ತದ್ದು ಗ್ರಾಮ ದೇವರು ಮಾಲಿಂಗೇಶ್ವರ ದೇವರ ಚಿತ್ತನ್ನು ಬದಲ್ಲ ಗ್ರಾಮ ದೇವರ ಬಡವಣಿಗೆ ಬದಲ್ಲ ಹಿರಿಯಾಗಲ ಧರ್ಮವನ್ನು ಬತ್ತೊಂದು ಮಿತ್ತು ಸ್ವಾಮಿ ತೀರ್ಥಭೂಮಿದಾಯನ ಚಿತ್ತನ್ನು ಬತ್ತೊಂದು ಆಕಾಶವುಳ್ಳ ತಲಬಾತಳ ದೇವರ ತಲಬಾತಳ ಮುಖಮೂರ್ತಿಲ ಅವಳ ಮುಖಮೂರ್ತಿ ಬುಳ್ಳ ಒಯ್ಪಾಯ್ ಕೊಡಿಲ್ಲ ಉತ್ತರಣೆ ಅವಳ ಅವ್ರದ್ದು ಬ್ರಹ್ಮವಂಶದ ಧನುಮಧ್ಯವುಲ್ಲ ಬ್ರಹ್ಮವಂಶದ ಧನುಮಧ್ಯ ಬುಡ್ಲ 4 ಗುತ್ತು ಎಡಮ ಗುತ್ತು 10 ಗುತ್ತದ ಬಾಮುಕದಂಜಿತು ಅಲ್ಲ ಅಗುಬತ್ತನ ಭೂವಾರಿ ಬುಡ್ಲ ಅಂಜಿನ ಒಂಜಿ ಕರೆ ತಾಕಣ ಭಕ್ತಿಡಾವಲ್ಲ ಭಕ್ತಿ ಬುಡ್ಲ ಅಗುಬತ್ತನ ಭೂವಾರಿಡಾವಲ್ಲ ಪತ್ತನ ಭೂವಾರಿ ಬುಡ್ಲ ಗೋಪಾಯ ಕರುಡು ಐತಾ ತಿರುಡು ಕಠಿಣ
ನೆರೆ ಗೊತ್ತು ಸಂಸಾರಡ ಹಂಚೇನೆ ಗುದ್ದ ಗುತ್ತು ನಾನು ಗುತ್ತು ಮತ್ತು ಮದ್ನಾದಿ ಗುತ್ತು ದುಮ್ಮದಿ ಒಂದು ಒಯ್ಲಿ ಮನೆಯಾಗಲೇ ಸತ್ಯ ಚೀಟಿಗೆ ನೀಲ ಇದಾಗಲೇ ದುಮ್ಮದಿ ಒಂದು ಏನ ನಾನು ರಂಟೆ ಒಯ್ಲಿ ಬರಿಕೆ 10 ಬರಿಕೆ ದುಮ್ಮದಿ ಒಂದು ಊಟಪ್ಪನಾಗ ಚಿತ್ರ ನಾ ಕನ್ನಡೆ ಬಲಿಪಾಬಾಯಿ ಈ ಮುಳ್ಳುದ ಬಲ್ಲೆ ಪಂಪವನ್ನು ಬತ್ತರೆಯನ್ನ ಕಟ್ಟು ಅತಿ ಅಪ್ಪಗ ಈ ಕೊಡ್ಬರು ಮೋಜಿರ್ಕದ ಆಚರ್ಕದ ಗುರ್ತೋಣ ಪತ್ತೊಂದು ಯಾ ನಾತಬಾಯಿದಾಯಿ ಸೇರಿಕೊಂಬುದಾಯಿ ಪಂಪವನ್ನು ವೈದ್ಯನೆಲ್ಲ ಕಟ್ಟು ಔದಪ್ಪನಾಗ ಚಿತ್ರ ಬುರ್ತುಡು ಈ ಮಣ್ಣುಡು ಊಟಕಾಯರು ಪಂಪಣ ಉಂಜಿ ಕಾಲೋಡು ಯಾರ ನೆಲವನ್ನು ವೈದ್ಯಾಯನ ಧರ್ಮದೇವಯ ಅತಿ ಔದಪ್ಪನಾಗ ಉಮ್ಮನ ಗುಡ್ಡೆ ಕೊಪ್ಪಲ್ದ ಪಾದೆ ತಿಗಪ್ಪು ಗಟ್ಟೆ ಪಂಪವನ್ನು ಬತ್ತದ ಧರ್ಮಚಾವಟಿಗೆಯನು ಮಂಡೇಲಕ್ಕೆ ನೆಲ ಐನೆ ಒಂಜಿ ಗಲಿಗೆ ಔದಪ್ಪನಾಗ ಮೂಜಿರ ಒಡ್ಕಡದ ಎನ್ನ ಹುಟ್ಟುಗಟ್ಟನೆ ಯಾನು ಬಂಡ್ರುವೆ ಕೊಟ್ರೆ ಸಾಂತೆಯ ಬಲುಲಿ ಕೊಟ್ಟರಿಯ ಬರಿಟ್ ಔದಪ್ಪನಾಗ ಮಂಡಲ ಗುತ್ತುಗು ಎಷ್ಟು ಕೊಡುಂದು ಯಾನ್ ಬಣ್ಣಂದು ಮಂಡಲ ಗುತ್ತುಗು ಯಾನ್ ದಾನಂದು ಧರ್ಮ ಚಾವಡಿಡು ದಾನೆ ಏಗೈ ಗುತ್ತು ಮಂಡಲ ಗುತ್ತು ಯಾನ್ ಗೋಪೆಂದು ಅದರ ಮೂಟಿ ಹೊತ್ತಾಜಿ ಮಗನಿಗು ಮುದ್ರ ಒಟ್ಟಡು ಯಾನಂದ ದಾನೆ ಧರ್ಮ ದೈವಂದು ದೇವರ ಪಕ್ಕ ಕಟ್ಟ ದಾನಂದ ಅವ್ರು ತಪ್ಪನಾಗ ಕಾಲದ ಕಟ್ಟು ಹೊಸದ ಮೆಚ್ಚಿ ಎಪ್ಪು ಬಂಡಾರ ಗುತ್ತುರ್ದು ಬಂಡ್ರು ಎಂದಾನೆ ಮತ್ತೆ ಕಲಶ ಮತ್ತೆ ಪುಣ್ಯರ್ತೇನೆ ಅಷ್ಟ ಬೇರಿಕ್ ಮೂಲ ಮೈಸಂದಾಗ ನಡಪೈ ಬಲಿ ಅವ್ರು ತಪ್ಪನಾಗ ಆದ ಬಲಂಕಿ ಸರ್ವ ಬಿದ್ದರು ಎಂಗಂಡ ದಾನೆ ಏರಿಂಚಿ ಬಂಡಾರ ಅವ್ರು ತಪ್ಪನಾಗ ಕೊರ್ಪೈ ಎಣ್ಣೆ ಲೆಪ್ಪೈ ಬೀರ ಕಟ್ಟೈ ನೇಮ ಸಣ್ಣದರೆ ಒಂದು ಕೊರ್ಪೈ ಕಾಲದ್ದೇ ಕಟ್ಟು ವರ್ಷದ ಮೆಚ್ಚಿ ವರ್ಷ 16 ತಿಂಗಳು ಎನ್ನ ಗೊತ್ತುಡ್ದು ವರ್ಷ ಊಟಕಾಯರಿಗೆ ಜಪಡ ಇಂಚಿ ಬಾಲ್ ಬಂಡಾರ ಅತ್ತೆ ಬಿಟ್ರೆ ಅವದಪ್ಪಣ ಚಿತ್ರ ಬರ್ತಾರೆ ಕಾಲಂತ ಹೊಸದ ಮೆಚ್ಚಿನ ಹಿರಿನೆಲೆ ಪುಡಾದ ಹಿರೇಣ ದಿನ ದೀಪ ಅದು ಎಣ್ಣನ್ ಚಿತ್ರ ಬರ್ತುಡು ಧರ್ಮ ನಿಯಮ ಪಂಪುನ ಮುಂಜಿ ಕೊಡ್ತುಡು ಕಲಸತ್ತ ಮುದ್ರ ನೇಮ ಬಿಟ್ಟು ವೈದ್ಯನಯನ ಧರ್ಮದೇವ ಅಂಡಾಯಲ ಗುರ್ತುಡು ಅವದಪ್ಪಣ ಅಂಚಿತ್ರ ಬರ್ತುಡು ಉಂಜಿ ಕಾಲೋಡು ಅಂಚಿತ್ರ ಗುರ್ಕಾರ ಗುತ್ತು ಪಂಪಿನ ಅಂಚಿತ್ರ ಬರ್ತುಡು ಉಗ್ಗುದ ಗುತ್ತು 4 ಗುತ್ತುನು ದುಮ್ಮುದಿ ಒಂದು ಉತ್ತಮುದ್ರಾಲ ಪಟ್ಟಡು ಧ್ಯಾನ ಹೋಮನೆ ಮಧ್ಯತೊಂದು ಅಂಚಿತ್ರ ಪುತ್ರ ಮಾಯ ಪಂಪನ ಪ್ರಭಾವ ಒಂದು ವೈದ್ಯನೊಂದು ಕಟ್ಸು ಅತಿ ಅವದಪ್ಪಣ ಅಂಚಿತ್ರ ಪುತ್ತುಡೆನ್ನ ಇರಿತಾತಿನೊಟ್ಟು ಜಪಡ ಇಂಚಿ ಬಾಲು ಬಂಡಾರ ಜಪಡ ಇಂಚಿ ಬಾಲು ಬಂಡರಡು ಕೀರ್ತಿಂಚಿ ಬಂಡಾರ ಕೀರ್ತಿಂಚಿ ಬಂಡರಡು ನಿಕ್ಲೆದು ಬೋಡಾಪುರ 100 ಪಾಲು ನಿಕ್ಲೆ ದುಮ್ಮುದಿ ಇದು ಮಲ್ತೊಂದು ಬತ್ತಿನ ಕಲಶ ಮಲ್ತಿಂಚಿನ ಪುಣ್ಯಾರ್ಚನೆ ಮಲ್ತಿಂಚಿನ ನವಕ್ಕ ಅತಿ ಮಲ್ತಿಂಚಿ ನವಕ್ಕಡು ಎನ್ನ ಅಮ್ಮೈ ದಂಡಿಗೆ ತರಕರೊಂದು ವೈದ್ಯನಯಾನ ಮಾಯ ಅವು ತಪ್ಪುನಾಗ ಗಟ್ಟಿಗ ಯಾರೋ ಒಂದು ಮಹಾಪೂಜೆ ರಂಗ ಪೂಜೆ ಅಂಚಿತ್ರ ಪುರ್ತುಡು ಎನ್ನ ಪಲಿ ಅಂಚಿತ್ರ ಮಮ್ಮೈಗ ಎರಡು ಮತ್ತೆ ನಮ್ಗೆ ಕಟ್ಲೆ ಅವು ತಪ್ಪುನಾಗ ಅಂಚಿತ್ರ ಪುರ್ತುಡು ಎಂಕು ಕೊರ್ಪೈ ಗಗ್ಗರ್ ತೆಚ್ಚಿರು ಕೊರ್ಪೈ ಎಣ್ಣೆ ಲೆಪ್ಪೈ ಬೀರ ಕಟ್ಟೈ ನೇಮ ಮೂಜಿರ ಪಡಂಗಡ್ದ ಅಂತೆಡ್ಕದ ಗುರ್ತನು ಬತ್ತೊಂದು ಯಾನ ಮಾಯ ಮನೆ ಮೆಚ್ಚ ಒಂದು ಬತ್ತನೊಂದು ಕಟ್ಲೆ ಬಟ್ರೆ ಅವು ತಪ್ಪುನಾಗ ಯಾನು ಉಂಡಾಯಿನಂಗಿ ಬರ್ತು ಉಂಡಾಯಿನ ಬರ್ತುಡು ಬಟ್ರೆ ಇಂಚ ಪೂರ ಅಪ್ರ ಕೊಂದು ಕೊರತೆ ಸುಣ್ಣ ಬಣ್ಣ ವಿಷ ಮೂರ್ತ ಈ ಮಣ್ಣು ಬದಕದು ಬರುವ ಪಂಪಿನ ಮಾಡಿದ ವಿಚಾರವನ್ನು ಕೇಳಲಿಕ್ಕೆ ಬಿಟ್ರೆ ಸ್ವಾಮಿ ಬಿಲಿಚಾವಡಿ ದೈವ ಓ ರಾಜ್ಯಕ್ಕೆ ಬೋನಗ ರಾಜ್ಯದ ದೈವ ಕರೆಗೆ ಬೋನಗ ಕರೆ ದೈವ ಗುತ್ತುಗೆ ಬೋನಗ ಗುತ್ತುದ ದೈವ ಅಂತ ನಾನಾ